ಹಾಯ್ ಮತ್ರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚನೆ ಎನ್ನ ಚಾನಲ್ನಿಗ್ಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚೆ ಒಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪಲೆ ಏನ ನೆಟ್ ದುಂಪಾಡ್ ದಿನ ಪುರಿ ಎಡ್ಡೆದ ವಿಡಿಯೋಕ್ಕೂ ಮಸ್ತ್ ಚೆನ್ನಾಗಿ ಕಮೆಂಟ್ಲ ಮಲ್ದರು ಕೆಲವರು ಪಂದಿತ್ತರ ಇಂಕುಲು ಕಿಂಜಿಪ್ಪನಾಗ ತಿನ್ನೊಂದಿತ್ತ ಕೆಲವರು ಪಂತೇರು ಈತ ಇರು ನೆನಪು ಮಲ್ತಾರೆ ಅವು ರೆಸಿಪಿನಿಂದ ಸುಮಾರು ಕಮೆಂಟ್ ಇತ್ತಂಡೆ ಇಂಕ್ಲ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಮಸ್ತ್ ಮಸ್ತ್ ವಿಡಿಯೋನು ಶೇರ್ ಮಲ್ತಂದು ಇಪ್ಪಲೆ ಪಂದು ಇನ್ನಿತ ವಿಡಿಯೋನು ಸ್ಟಾರ್ಟ್ ಮಲ್ಪೇನು ಇನಿ ಮಲ್ಪುನ ವಿಡಿಯೋ ದಾದ ಪಂಡ ಏನು ಬೂತೈದ ಒಂಜಿ ಗ್ರೀನ್ ಮಸಾಲ ಮಲ್ತೊಂದುರ್ಲೆ ಬೊಕ ನಿಕುಲು ಎನ್ನರು ಮೇರು ಬೂತೈ ಮೀನೇ ಮಲ್ತೊಂದುರ್ಲೆರತ ಪಂದು ಈ ವರ್ಷಡ್ ಗೊತ್ತಿಜಿ ಮಸ್ತ್ ಬೂತೈ ಬರೊಂದುಂಡು ಒಂಜೊಂದು ಸರ್ತಿ ಬೂತೈ ಎಪ್ಪುಜಿ ಈ ಸರ್ತಿ ಕಿಂಕಿಂಜ ತರು ಬೂತೈ ಮಸ್ತ್ ಬರೊಂದುಂಡು ಅಂಚ ಮಸ್ತ್ ಬನ್ನಗ ಇಂಕ್ ಒಂಜೇ ಲೆಕ್ಕದ ಕೈಪ್ ಮಲ್ಪರ ಆಪುಜತೆ ಅವು ಮಸ್ತ್ ಹೆಚ್ಚಾಪುಂಡು ಇಂಕ್ ಅಂಚ ಬೇತೆ ಬೇತೆ ರೆಸಿಪಿನ ಟ್ರೈ ಮಲ್ತೊಂದಿಪ್ಪೆ ಅಂಚ ಎಡ್ಡೈನ ರೆಸಿಪಿ ನಿಕಲ್ನೊಟ್ಟಿಗೂ ಶೇರ್ ಮಲ್ಪೆ ಚಿನಿ ಒಂಜಿ ಗ್ರೀನ್ ಮಸಾಲದ ರೆಸಿಪಿ ಮಲ್ದೆ ಅಂಚ ಇಂಕ ಒಂಜಿ ಬಂಗುಡೆದ ರೆಸಿಪಿ ವಿಡಿಯೋ ಪಾಡ್ಲೆ ಪಂದಿಲ ಕಮೆಂಟ್ ಇತ್ತಂಡು ನೆಕ್ಸ್ಟ್ ಡೇ ಪಲ ಬಂಗುಡೆಗೆ ತುನ್ನದ ಅವೆನ್ನ ರೆಸಿಪಿನ ಶೇರ್ ಮಲ್ಪೆ ಅಂಚ ಇನಿ ಒಂದು ಬೂತಾಯಿ ಉಂಡದೆ ಐತ ಗ್ರೀನ್ ಮಸಾಲ ಮಲ್ದೆ ಸಿಂಪಲ್ ಆದ ಮಸ್ತ್ ಟೇಸ್ಟ್ ಆದ ಆತಂಡು ಅವೆನ್ ಎಂಚ ಮಲ್ಪುನು ಪಂದು ತೂಕ ಇತ್ತೆ ಒಂಜಾತು ಬೂತಾಯಿತಲ ಹೆಚ್ಚಂಚಿ 13-13 ಬೂತಾಯಿ ಉಂಡಂದು ಆತನೇನು ಒಂತೆ ಮಲ್ತು ತೂಕ ಪಂದು ಸಪ್ರೇಟ್ ಗೆತ್ತಿದ್ದೀನಿ ಈಗ ಮಸಾಲೆಗೂ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಎಡ್ಡೆ ಮುಂಚಿ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಇದು ಮಸಾಲನು ಏನು ಗ್ರೈಂಡ್ ಮಲ್ಪೆ ಮಿಕ್ಸಿ ಜಾರ್ ಪಾಡ್ಗೆತನ್ವೆ ಗ್ರೈಂಡ್ ಅದೊಂಚಿ ಪೇಸ್ಟ್ ಲೆಕ್ಕ ರೆಡಿ ಆತಂಡು ಇತ್ತೇನು ಫಸ್ಟ್ಗೆ ಒಂಜಿ ತೋಪು ಗ್ಯಾಸ್ ಇಡ್ದೀತೆ ಆ ತೋಪುಗೊಂತೆ ಎಣ್ಣೆಲ ಪಾಡ್ದೀತೆ ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾನಾಗ ಒಗ್ಗರಣೆಗೆ ಸಾಸಿಮಿ ಪಾಡೊಂದುಲ್ಲೆ ಸಾಸಿಮಿ ಪುಡ ಒಂದು ಬನ್ನಾಗ ಕಟ್ ಮಲ್ತೀತಿನ ಒಂಜಿ ನೀರುಳ್ಳಿ ಪಾಡುವೆ ನೆಕ್ ತಾರ ಇದೆಲ್ಲ ನಮ್ಮ ಪಾಡೊಂದಿಜ್ಜ ನೀರುಳ್ಳಿ ಟೊಮೆಟೊ ಪಾಂಡ ಮಸ್ತ್ ಎಡ್ಡೆ ಹಾಕೊಂಡು ಬಕ್ಕ ಒಂಚೂರು ಗ್ರೇವಿಲ ದಪ್ಪ ಹಾಕೊಂಡು ನೀರುಳ್ಳಿ ಒಂತೆ ಕೆಂಪನ ಮುಟ್ಟ ಫ್ರೈ ಮಲ್ಪೊಡು ಹಾಕೊಂಡು ನೀನು ನೀರುಳ್ಳಿ ಫ್ರೈ ಆದ ಕೆಂಪಾದ ರೆಡಿ ಆತಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಒಂಜಿ ಟೊಮೆಟೊ ಉಂಡತೆ ಮಲ್ಲ ಸೈಜನೆ ಟೊಮೆಟೊ ತಂದೆ ಅವೆನ್ ಪಾಡಿಂಡೆ ನೆಕ್ ಟೊಮೆಟೊದ ಪುಳಿ ಯಾವ್ಜಿ ಬೂತಾಯಿಗೆ ಒಂಚೂರು ಪುಲ್ಪನೆ ಅವಡು ಹಾಕೊಂಡು ಒಕ್ಕ ಪುಳಿಲೆ ನೆಕ್ಸ್ಟ್ ಪಾಡೊಂದುರ್ಲೆ ಇತ್ತೆ ಟೊಮೆಟೊ ಬೇಗ ಬೇಯ್ಯಾಡ್ ಪಂದು ಉಪ್ಪುಲ ಪಾಡುವೆನು ಮಲ್ಲ ಬೂತಾಯಿ ಪಿನಿಗೆ ತೊಂದರನ್ನಾಂಡ ಉಪ್ಪು ಮಂಜೊಲು ಬಕ್ಕೊಂಜಿ 2-3 ಸೈಡ್ ಬೆಳ್ಳುಳ್ಳಿ ಗುದ್ದು ಅವೇನು ಮಿಕ್ಸ್ ಮಲ್ತದಿಲ್ಲ ಒಂದು ಮ್ಯಾರಿನೇಟ್ ಮಲ್ತಿಲ್ಲ ಇತ್ತನಕ್ಕೆ ಮಂಜೊಲ್ಲ ಪಾಡುಂಡೆ ಏನತ್ತೆ ತರು ಬೂತಾಯಿ ಇದೆ ಅಂಚ ಡೈರೆಕ್ಟ್ ಪಾಡುವೆ ಮಲ್ಲ ಬೂತಾಯಿ ಅಂತೆ ಪೊರಲ್ ಜಾಸ್ತಿ ಇಪ್ಪುಂಡು ಐಕೊಂಚೂರು ಅಂಚ ಮಿಕ್ಸ್ ಮಲ್ತು ದೀಯತ್ ಬೊಕ್ಕ ನೆಕ್ ಪಾಡಿ ಎರಡ ಪೊರಲ್ ಆತು ಬರ್ಪುಜಿ ಬೆಳ್ಳುಳ್ಳಿ ಗುದ್ದು ಪಾಡ್ರೆ ನೆನಪು ಬುಡಾಡೆ ಮಲ್ಲ ಬೂತಾಯಿದೆಲ್ಲ ಮಲ್ಪರೆಗೆ ಹಾಪುಂಡು ಅಂಡ್ ಒಂದು ತರು ಬೂತಾಯಿ ಆತೊಂಚಿ ಪೊರಲ್ ಇಪ್ಪುಜತೆ ಐಕೋಸ್ಕರ ಏನು ಡೈರೆಕ್ಟ್ ಅದು ಪಾಡ್ದೆ ಮ್ಯಾರಿನೇಟ್ದೆಲ್ಲ ಮಲ್ದಿಜಿ ಟೊಮೆಟೊ ನೀರುಳ್ಳಿ ಬೇಯೊಂದು ಬತ್ತನತೆ ಇತ್ತೆ ಕಡೆದೀತಿನ ಮಸಾಲನ್ನು ಪಾಡೊಂದುಲ್ಲ ಅನ್ನಕ್ಕೆ ಮಸಾಲ ಪೂರ ಪಜ್ಜಿ ಮಸಾಲ ಪಾಡ್ದೆ ಅಂಚ ಅದೊಂಚೂರು ಫ್ರೈ ಮಲ್ಪೊಡು ನೀನು ಮತ್ತು ಫ್ರೈ ಮಲ್ತದ್ದು ಎಣ್ಣೆ ಬಿಡೊಂದು ಬನ್ನಾಗ ಬೊಕ್ಕ ನೆಕ್ ನೀರು ಪಾಡೋಡು ಇತ್ತೆ ನೀರ್ಲ ಪಾಡುಂಡೆನು ಒಂಚ ಅರ್ಧ ಗ್ಲಾಸ್ ಅದು ಪಾಡಿಟ ಯಾವು ಸರಿ ಮಿಕ್ಸ್ ಮಲ್ತೊನ್ಗ ದೊಡ್ಡ ಕುದಿ ಬರೊಂದು ಉಂಡಾತೆ ಸರಿ ಒಂಚೆ ಕುದಿ ಬರೋಡುಂದು ಬಕ್ಕ ಏತ್ ಕುದಿ ಬತ್ತುಂಡಲ್ಲ ಸರಿ ಕುದಿ ಜಳ ನಮ್ಮ ಗ್ರೀನ್ ಮಸಾಲ ಪುರ ಮಲ್ಪತ್ತೆ ಬೇಗ ಹಾಲಾಪಿನ ಬೇಗ ಐಕಾದ ಪನ್ಯಾನ ಇತ್ತೆ ಪುಳಿ ನೀರು ಮೈತೇನಂತೆ ಒಂದು ಕಾರಲ್ಲ ಪುಳಿಲ ರಡ್ಲೆ ಪೊಡು ಬೂತಾಯಿಗೆ ಏಪಲ ಅದಾಗ ರುಚಿಲ ಆಯ್ಕಾಪಿನಿ ಪುಲ್ಪನೆ ಹಾಕೊಂಡು ಬಂಜಿ ಚೂರು ಹೀಟ್ ಹಾಪುಂಡು ಆಂಡಲ ಜೋಗಿ ಹೀಟ್ ಆಂಡಲ ಬಾಯಿಗೆ ರುಚಿ ಹಾಪುಂಡು ಚೂರು ಕಲರ್ ಚೇಂಜ್ ಆಣ್ತುಲೆ ನೆತ್ತ ಕುದಿ ಸರಿ ಬತ್ತದು ಬಚ್ಚ ಬಚ್ಚ ಒಂದು ಚೂರು ಚೇಂಜ್ ಆಂಡು ಇತ್ತೆ ಬೂತಾಯಿ ಪಾಡೊಂದುಲ್ಲ ಎಣ್ಣೆಕ್ ನಿಗಲ್ ಬೊಡ್ಡ ಬೂತಾಯಿ ಎತ್ತು ಲೆಕ್ಕ ಅಲ್ಪ್ಲೆ ಏನು ಜಾಸ್ತಿ ಬೂತಾಯಿ ಪಾಡ್ದು ಜಾನ
ಯಾನ ಅಂಚನೆ ಹೊರ ಇಂಚ ಬೂತ ಇತ್ತೆ ಮಸ್ತ್ ಕೊರ್ಪೆರತ್ತೆ ಒಂಜೇ ಬಗೆತ ಕೈಪ್ ಮಲ್ತುಂಡಲ ತಿಂದು ಹೆಚ್ಚಾಪುಂಡು ಒಂಜಲೆ ಆಯ್ಕೆ ಒಂತೆ ರಸ ಮಲ್ಪೆ ಒಂತೆ ಪುಳಿ ಮುಂಚಿ ಮಲ್ಪುನು ಒಂಚೂರು ಫ್ರೈ ಮಲ್ಪುನು ಒಂತೆ ಇಂಚ ಅಂಚ ಗೆತ್ತಿ ಪ್ಯಾನ್ ಗೆತ್ತು ದೀತಿನಿಟ್ಟು ಬೂತ ಇಡೆ ಅನ್ನಿನಿ ಒಂಚೆ ಗ್ರೀನ್ ಮಸಾಲ ಮಲ್ತೀನಿ ಮೀನು ಪಾಡ್ದ ಇವಾಗ ಇಂಚ ಕುಂಟು ಪತ್ತದ್ದು ನಮ್ಮ ಮೂವತ್ತು ದೀವೋಡು ನನ್ನ ಸ್ಲೋ ಮೀಡಿಯಮ್ ಗ್ಯಾಸ್ ಇಡಿ ಅನ್ನೋದೇನು ಸರಿಟ್ಟು ಮೀನು ಬೆಯ್ಯನ ಮುಟ್ಟ ಕೊದ್ದ್ಯಾವೆ ಇಲ್ಲೈತೆ ರೆಡಿಯಾ ಒಂದು ಬೈದುಂಡು ಕೊದ್ದಿದ್ದು ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಬೂತಾಯ್ದ ಗ್ರೀನ್ ಮಸಾಲ ರೆಡಿ ಆತಂತುಲೆ ಅಂಚ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ದಾಂಡ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪಲೆ ಬಂದು ಆಯ್ನದು ಶೇರ್ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲೆ ಓಕೆ ಬಾಯ್.